ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಎಂಚೊಲ್ಲರು ಯಾನ್ ಲಾಸ್ಟ್ ವಿಡಿಯೋ ಪಂಡಿತ್ತೆ ನಿಕಲೆಗೆ ನೆಕ್ಸ್ಟ್ ನ್ಯೂ ರೆಸಿಪಿ ತೊಟ್ಟಿಗೆ ತಿಕ್ಕು ಪಂದು ಸೊ ಯಾನ್ ನ್ಯೂ ರೆಸಿಪಿ ತೊಟ್ಟಿಗೆ ಬೈದೆ ಇನ್ನಿತ ರೆಸಿಪಿ ದಾದ ಪಂಡ ಪನ್ನೀರ್ ಬಟರ್ ಮಸಾಲ. ಸೊ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಪನ್ನೀರ್ ಬಟರ್ ಮಸಾಲ ಮಲ್ಪರೆ. ಯಾನ್ ಮುಲ್ಪ ಫಸ್ಟ್ ಅದು ಪನ್ನೀರ್ ಫ್ರೈ ಮಲ್ಪೊಂದುಲ್ಲ. ಪನ್ನೀರ್ ಫ್ರೈ ಮಲ್ಪರೆ ಯಾನ್ ಮುಲ್ಪ ಒಂದು ಚಮಚದಾತು ತಾರೆದೆಣ್ಣೆ ಪಾಡಿಯೇ ಐದು ಬೊಕ್ಕ ಮುಲ್ಪ ಒಂಜಿ ಅರ್ಧ ಚಮಚದಾತು ಬಟರ್ ಪಾಡೊಂದುಲ್ಲ. ಯಾನ್ ಮುಲ್ಪ 200 ಗ್ರಾಮ್ ದಾತು ಪನ್ನೀರ್ಗೆ ತಂದು ಒಂದು ಫ್ರೆಶ್ ಪನ್ನೀರ್ ಒಂದೇ ನಮ್ಮ ಫ್ರೈ ಮಲ್ಪೋಡು. ಫ್ರೈ ಮಲ್ಪನಾಗ ಯಾನ್ ಮುಲ್ಪ ಒಂಚೂರು ಉಪ್ಪು, 1/4 ಚಮಚದಾತು ಉಪ್ಪು, ಒಂಜಿ ಚಿಟಿಕೆದಾತು ಮುಂಚಿದ ಪುಡಿ ಪಾರ್ದು ಒಂದು ಪನ್ನೀರ್ದ ಕಲರ್ ಒಂಜಿ ಚೂರು ಚೇಂಜ್ ಆವಡ್ ಅದ ಮುಟ್ಟ ನಮ್ಮ ಫ್ರೈ ಮಲ್ಪೊಡು. ಪನ್ನೀರ್ ಫ್ರೈ ಮಲ್ಪನಾಗ ಚೂರು ಜಾಗ್ರತೆ ಫ್ರೈ ಮಲ್ಪೊಡು ಆಪುಂಡು. ದಾಯ ಪಂಡ ಪನ್ನೀರ್ ಈಜಿಂದ ಪುಡಿ ಪುಡಿ ಆಪುಂಡು. ಅದಕ್ಕೋಸ್ಕರ ಚೂರು ಮೆಲ್ಲ ತೂದು ನಮ್ಮ ಪನ್ನೀರ್ ಫ್ರೈ ಮಲ್ಪೊಡು. ಪನ್ನೀರ್ ಆಲ್ಮೋಸ್ಟ್ ಕಲರ್ ಚೇಂಜ್ ಆವನ್ ಬರ್ತದೆ ಫ್ರೈ ಆ್ಯಂಡ್ ಒಂದು 5 ಬೊಕ್ಕ ಯಾನ್ ಮುಲ್ಪ ಪನ್ನೀರನ್ನು ಬೇತೆ ಒಂದು ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ. ಇತ್ತೆ ಯಾನ್ ಪನ್ನೀರ್ ಓಯ್ ಪ್ಯಾನೆಡು ಫ್ರೈ ಮಲ್ತುಲೆ ಅವೇ ಪ್ಯಾನ್ ಯೂಸ್ ಮಲ್ತದೆ. ಐತೆ ಯಾನ್ ಮುಲ್ಪ ರಡ್ಡ್ ಮಲ್ಲ ಟೊಮೆಟೊನು ರಫ್ಲಿ ಕಟ್ ಮಲ್ದೆ ಐಟ್ ಮೀನ್ ಯಾನ್ ಮುಲ್ಪ ಎಡ್ಡ್ ಫ್ರೈ ಮಲ್ತೊಂದುಲ್ಲ. ಐತೆ ನಾವು ಸ್ಮೆಲ್ ಮತ್ತ ಪೋಡು ಟೊಮೆಟೊದ ಅದ ಮುಟ್ಟ ಯಾನು ಫ್ರೈ ಮಲ್ಪೆ. ಟೊಮೆಟೊಲ ಎಡ್ಡ್ ಫ್ರೈ ಆ್ಯಂಡ್ ಫ್ರೈ ಐನೇರ್ ಬೊಕ್ಕ ಟೊಮೆಟೊ ಚಪ್ಪೆ ಐನೇರ್ ಬೊಕ್ಕ ಯಾನ್ ಮುಲ್ಪ ಮಿಕ್ಸಿ ಜಾರಿಗೆ ಟ್ರಾನ್ಸ್ಫರ್ ಮಲ್ತೆ. ಮಿಕ್ಸಿ ಜಾರಿಗೆ ಯಾನ್ ಮುಲ್ಪ ಆಜಿ ಬೆಳ್ಳುಳ್ಳಿ ಒಂಜಿ ಕಾಯಿ ಮುಂಚಿ ಬೊಕೊಂಜಿ ಎತ್ತೊಂಡು ಶುಂಠಿ ಬೊಕ್ಕ ಯಾನ್ ಮುಲ್ಪ ಕೊತ್ತಂಬರಿದ ದಂಟಿಗೆ ತಂದೆ ಒಂಚೂರು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ 1/4 ಗಂಟೆ ನೆನೆದಿತ್ತಿನ ಬೀಜ ನೆಟ್ಟೊಂಜಿ 10 ಬೀಜ ಇಪ್ಪು ಆತು ಬೀಜ ಪಾಡೋನಿರ್ದ ಹತ್ರ ಗ್ರೇವಿ ಎಡ್ಡೆ ಥಿಕ್ನೆಸ್ ಬರ್ಪುಂಡು. ಅದಕ್ಕೋಸ್ಕರ ಬೊಕ್ಕ ಒಂಜಿ ಚಮಚ ಕೊತ್ತಂಬರಿ ಪೊಡಿ, 1/4 ಚಮಚದಾತಿ ಯಾನ್ ಮುಲ್ಪ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಬೊಕ್ಕೊಂಜಿ 1/4 ಚಮಚದಾತು ಜೀರಿಗೆ ಪಾಡೊಂದುಲ್ಲೆ. ಜೀರಿಗೆಯನ್ನು ಫ್ರೈ ಮಲ್ದಿಜಿ ಪಜ್ಜಿ ಜೀರಿಗೆ ಪಾಡ್ನಿ. ಮುಂದೆ ನಮ್ಮ ಎಡ್ಡೆ ಕಡೆಯೋಡು ಅವಿರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಚಮಚದಾತು ತಾರೆದೆಣ್ಣೆ ಬೊಕ್ಕೊಂಜಿ 3/4 ಚಮಚದಾತು ಬಟರ್ ಬೊಕ್ಕ ಮುಲ್ಪ ಇಡೀ ಗರಂ ಮಸಾಲೆಗೆ ತಂದೆ ಒಂಜಿ ಪಲಾವ್ ದೀರೆ ಬೊಕೊಂಜಿ ರಡ್ಡ್ ಏಲಕ್ಕಿ ಬೊಕ್ಕ ಒಂಜಿ ರಡ್ಡ್ ಎಳ್ಳೆಳ್ಳೆ ತುಂಡು ಚೆಕ್ಕೆ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಕಾಯಿ ಮುಂಚಿ ಬೊಕ್ಕ 4 ಬೆಳ್ಳುಳ್ಳಿನ ಎಳ್ಳೆಳ್ಳೆ ಸಣ್ಣ ಕಟ್ ಮಲ್ತಿದಾಯಿನಿ ಅವು ಫ್ರೈ ಐನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ 1/4 ಚಮಚದತ್ತು ಜೀರಿಗೆ ಪಾಡೊಂದುಲ್ಲೆ. ಬೊಕ್ಕ ಯಾನ್ ಮುಲ್ಪ ರಡ್ಡ್ ಮೂಲು ಮಲ್ಲ ನೀರುಳ್ಳಿಗೆ ತಂದೆ ಎಳ್ಳೆಳ್ಳೆ ಕಟ್ ಮಲ್ದೆ ನೀರುಳ್ಳಿನ ಒಂದೆಡ್ಡೆ ಸಾಫ್ಟ್ ಆವಡು ಕಲರ್ಲ ಚೇಂಜ್ ಆವಡು ನೀರುಳ್ಳಿದ ಏರ್ ಮತ್ತೆ ಎನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪನೆತ್ತು ಒಂದುಲ್ಲರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ಸ್ ಮಲ್ಪ್ಲೆ, ಲೈಕ್ ಕೊರ್ಲೆ. ಬಕ್ಕೆ ಯಾನ್ ಮುಲ್ಪ 1/4 ಚಮಚದಾತು ಮಂಜಲ್ ಪಾಡೊಂದುಲ್ಲೆ. ಬೊಕೊಂಚೂರು 1/4 ಚಮಚದಾತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಒಂದು ಮುಂಚಿದ ಪೊಡಿ ಪಾಡ್ನಂಗ ನಿಕುಲ್ ತೂಲೆ ಖಾರ ಅಡ್ಜಸ್ಟ್ ಮಲ್ತದ ಪಾಡೊಲಿ. ಮಸಾಲ ಪಾಡಿನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಸಲ ಎಡ್ಡೆ ಮಿಕ್ಸ್ ಮಲ್ತೊಂದುಲ್ಲೆ. ನಿಕಲೆಗೊಂದು ಮಸ್ತ್ ಡ್ರೈ ಪಂದಾಂಡ ಒಂಜಿ 2 ಚಮಚದಾತು ನೀರು ಪಾಡೊಲಿ. ಯಾನ್ ಮುಲ್ಪ ಒಂಜಿ 2 ಚಮಚದಾತು ನೀರು ಪಾಡಿನಿರ್ದು ಬೊಕ್ಕ ಒಂದು ಎಡ್ಡೆ ಕೊದ್ದಿಯೋಡು
ಇತ್ತೆ ಯಾನ್ ಮುಲ್ಪ ಕಡೆದಿತ್ತಿನ ಮಸಾಲ ಪಾಡೊಂದುಲ್ಲೆ. ಒಂದು ಎಡ್ಡೆ ಕೊದ್ದಿಯೋಡು ಉಂಡು ತಿತ್ತಿನ ಪಜ್ಜಿದವು ಸ್ಮೆಲ್ ಬರ್ಪುನ ಮಾತ ಪೋಡು ಅದ ಮುಟ್ಟ ಎಡ್ಡೆ ಮಸಾಲ ಫ್ರೈ ಆವಡು. ರುಚಿಗೆ ತಕ್ಕ ಉಪ್ಪು, ಕನ್ಸಿಸ್ಟೆನ್ಸಿ ನಿಕುಲ್ ತೂಲೆ ನಿಕಲೆಗ್ ಬೋಡಾಯಿನಾತ್ ನೀರು ಅಡ್ಜಸ್ಟ್ ಮಲ್ಪೊಲಿ. ಯಾನ್ ಮುಲ್ಪ ಚೂರು ಜಾರದ ನೀರು ಪಾಡಿಯೇ ಬೊಕ್ಕೆ ಯಾನ್ ಮುಲ್ಪ ಒಂಜಿ 1/4 ಚಮಚದತ್ತು ಸಕ್ಕರೆ ಪಾಡಿಯೇ. ಸಕ್ಕರೆ ಪಾಡು ನೀರ್ದ ಹತ್ರ ಉಂದಿತ ಟೇಸ್ಟ್ ಎಡ್ಡೆ ಬ್ಯಾಲೆನ್ಸ್ ಬರ್ಪುಂಡು ಐಕೋಸ್ಕರ ಯಾನ್ ಚೂರು ಸಕ್ಕರೆ ಪಾಡಿಯೇ. ಸಕ್ಕರೆ ಇಷ್ಟೊಪ್ಪನಿನಕು ಸ್ಕಿಪ್ ಮಲ್ಪೊಲಿ, ಬಟ್ ಒಂದು ಸಕ್ಕರೆ ಪಾಡ್ರೆ ಟೇಸ್ಟ್ ಎಡ್ಡೆ ಬ್ಯಾಲೆನ್ಸ್ ಆಪುಂಡು. ಲಾಸ್ಟಿಗೆ ಯಾನ್ ಮುಲ್ಪ ಇತ್ತೆ ಫ್ರೈ ಮಲ್ದಿತ್ತಿನ ಪನ್ನೀರ್ ಪಾಡೊಂದುಲ್ಲೆ. ಬೊಕ್ಕೆ ಯಾನ್ ಮುಲ್ಪ 1 ಚಮಚದತ್ತು ಬಟರ್ ಪಾಡಿಯೇ. ಗ್ರೇವಿ ಎಡ್ಡೆ ಕೊದ್ದಿನ ನಿಕ್ಕುಲ್ ತೂವೊಂದಿಪ್ಪರ್ ಗ್ರೇವಿ ಎಚ್ಚೋಕ್ ರೆಡಿ ಆತನ್ ಪಂದ್. ಲಾಸ್ಟಿಗೆ ಯಾನ್ ಚೂರು ಗರಂ ಮಸಾಲ ಪಾಡಿಯೇ. ಬೊಕೊಂಜಿ 1/4 ಚಮಚದತ್ತು ಕಸೂರಿ ಮೇಥಿ ಪಾಡಿಯೇ. ಕಸೂರಿ ಮೇಥಿ ಪಾಡು ನೀರ್ದ ಹತ್ರ ಪನ್ನೀರ್ ಬಟರ್ ಮಸಾಲದ ಗ್ರೇವಿ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಪನ್ನೀರ್ ಬಟರ್ ಮಸಾಲ ರೆಡಿ ಆಂಡ್ ಲಾಸ್ಟ್ಗೆ ಯಾನ್ ಮುಲ್ಪ ಒಂಚೂರು ಗಾರ್ನಿಷ್ಗೋಸ್ಕರ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಒಂದು ರೆಸಿಪಿ ಚಪಾತಿದೊಟ್ಟಿಗೆ, ರೋಟಿದೊಟ್ಟಿಗೆ, ನೀರು ದೋಸೆದೊಟ್ಟಿಗೆಲ್ಲ ಎಡ್ಡೆ ಹಾಕ್ಕೊಂಡು ಇಲ್ಲದ ಕಲೆ ಮಲ್ತು ಕೊರ್ಲೆ. ರೆಸಿಪಿ ಎಂಚಾತನ್ ಪಂದ್ ಕಮೆಂಟೆಡ್ ಪನ್ಲೆ. ಎನ್ನ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ಸ್ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.